ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಎಂಚಲ ಮತ್ತೆಲ್ಲ ತುಳ ಇಡೀ ಇಂಕಳ 3 ಜನ ಒಂಜಿ ರೆಸ್ಟೋರೆಂಟಿಗೆ ಗೊತ್ತಾ ಪಂಡ ಲಂಚ್ ಅನ್ಕರೋಸ್ಕರ. ಸೊ ಎಂಚಿನ ಪೂರ ಐಟಮ್ ಬರ್ಕೊಂಡು ದಾನ ಸಂಗತಿ ಮಂಡ ಮಸ್ತ್ ದಿನ ಇಂಕ್ಲ ಇದೇ ಒಣಸು ಅನ್ಪದೆ ಇಂಕ್ಲ ಜಾಸ್ತಿ ಇಲ್ಲದೇ ಪ್ರಿಪೇರ್ ಬಂತು ಒಣಸು ಅನ್ಪಂಡು ಇಂಜಿ ಜೋಕ್ಲಿ ಪೂರ ಲೆತ್ತೊಂದು ಹೋಟೆಲ್ ಬರ್ತಾನೆ ತುಕ ಫುಡ್ ಪೂರ ಎಂಚ ಬರ್ಕೊಂಡು ದಾನ ಸಂಗತಿ ಅಂದ ತೊಲೆ ಇನಿ ಒಂಜಿ ಇಂಕ್ಲ ಪೊದಿಚೂರು ಆರ್ಡರ್ ಮಾಡ್ತದ ಎಷ್ಟು ಬರ್ತಂಡೆ ಐನಿತ್ತೊಂಜಿ ಅನ್ಬಾಕ್ಸ್ ಮಾಡ್ಬಿಡಂಚಿನ ಒಂಜಿ ಇಂದು ತೊಲೆ 2 ಜನ ಅನ್ಬಾಕ್ಸ್ ಮಾಡ್ತಂದ್ರೆ ವಾ ಆಯ್ತು ಒಂದು ಐಟಮ್ ಅಲ್ಲಿಗೆ ಬಂಗು ಹೆಂಚಿನವ್ರ ಐಟಮ್ ಉಂಡು ಒಂಜಿ ಆಮ್ಲೆಟ್ ಅದ ಆಮ್ಲೆಟ್ ಒಂಜಿ ಇಂಕೊಂಜಿನ ಕಬಾಬ 1 ಪೀಸ್ ಕಬಾಬ್ ಉಂಡು ಮೂಜಿ ಉಂಡು ಮುಂಚಿಂಡು ಗೊತ್ತಾಯ್ತಣ್ಣಲ್ಲ ಹಾಂ ಚಟ್ನಿ ಓಕೆ ಕಂಚುಲ್ಗಾಯ್ತು ಒಂಜಿ ಉಪ್ಪಿನಕಾಯಿ ಓಕೆ ಒಂದು ಪುಲ್ಶೇರಿ ಓಕೆ ಸಾಂಬಾರ್ ಅದೇ ಚಿಕನ್ ಸಾರು ಅಲ್ಲ ಏತ್ ಐಟಮ್ ಉಂಡು ಪೊದಿಚೋರು ಎಣ್ಣೊಂಜಿ ಅನ್ಬಾಕ್ಸ್ ಬಂದ್ಪಡತ್ತೆ ತಕ್ಲಿ ಪೂರ ಟೇಸ್ಟ್ ಒಂಜಿ ಟೇಸ್ಟ್ ಬಂತದಿಲ್ಲ